ಹಾಯ್, ಹಲೋ, ನಮಸ್ಕಾರ. ಉದ್ಭವ್ ಡೆವಲಪರ್ಸ್ ಪ್ರೆಸೆಂಟ್ಸ್ ಕೌನ್ ಬನೇಗಾ ಕೋಟ್ಯಪ್ಪ ಕಾರ್ಯಕ್ರಮದ ಆತ್ಮೀಯ ಸ್ವಾಗತ. ಪವರ್ಡ್ ಬೈ ಸಂತೋಷ್ ಟು ಸ್ಟಾರ್ ರೈಸ್, ಭದ್ರಾವತಿ. ಪೋಯಿ ವಾರಡ್ ನಮ್ಮ ಅತಿಥಿಲೇನ ನಿಕಲ್ ತೂತಾರೆ, ಬಾರಿ ಎಡ್ಡೆ ಗೊಬ್ಬುದೇರೆ. ಅಂಚಾದ ಪುನಗ ಅಕಲೇನ ಕುಡೊಂಜಿ ಎಪಿಸೋಡ್ ಲೆತ್ತದು ಕೂಡ ಏತ್ ಎಡ್ಡೆ ಗೊಬ್ಬೇರು ಪನ್ಪುನ ತೂಪುನಂಚಿತ್ತಿ ಪೊರ್ತು. ಅಂಚಾದ ಅಕಲೇನ ಈ ವೇದಿಕೆಗೆ ಯಾನು welcome ಮಲ್ತೊಂದುಲ್ಲೆ. ಎಸ್. ಸೀನಪ್ಪ ಅಂಡ್ ವೆಂಕಪ್ಪ. ಒಳ್ಳೆನಾ? ಪಲ್ಲಪ್ಪ. ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಮಸ್ಕಾರ. ನಿಖಿಲ್ ಪೋಯಿ ವಾರ ಬಾರಿ ಎಡ್ಡೆ ಗೊಬ್ಬುದಾರೆ. ಅಂತ. ಯಾಪ? ಪೋಯಿ ವಾರದ. ಕರ್ನೇಟಿಯ ದುಡ್ಡು. ಹಾ ಹಾ ಕರೆಂಟ್ ಬಾರಿ ಎಡ್ಡೆ ಗೊಬ್ಬುದಾರೆ. ಸೊ ಇಂಕ್ ಮಸ್ತ್, I am very excited to ask questions. Actually ಆಯ್ತಾ, ಯಾನ್ ಈ ಎಪಿಸೋಡ್ಗೋಸ್ಕರ ಕಾತೊಂತೆ. ಎಂಕ್ಲೆ ಎಂಕ್ಲೇನ್ ಕುಲ್ಲದಂತೆ ಕಾಸು ಮಾಡ್ತಾರಂತ ಟಿವಿ ದಾಕಲಿ. ಎಂಕ್ ಕಾಸ್ ಮಲ್ಪುನ ಇರ್ದಲ್ಲ. ಎಂಕ್ ವಿಷಯ ಏನಿಲ್ಲ ಪಂಡ, ನಿಖಿಲ್ ಗೊಬ್ಬುದೆ ನಿನ್ ಜನಕುಲ್ ತೂದು ಅವ್ಲವ್ಲು ಕೇನೊಂದು ಲೇರೆನಡ. ಎಂಚ ಗೊಬ್ಬೀರು? ದಾಯ ಗೊಬ್ಬೀರು? ಓಲ್ ಗೊಬ್ಬೀರು? ಆತ ಖುಷಿಟು ಕೇನೊಂದು ಲೇರೆ. ಅಯ್ಯೋ, ಪೂರ ದೇವೇರ್ನ ನಮ್ಮ ಕೈತು ದಾಲ. ಎಂಕ್ಲ ಗೊಬ್ಬುದು ಅತ್ತವು. ಅವು ಆಯ್ ಗೊಬ್ಬುದು. ಅಂದ ಅವು ಎಂಕ್ ಗೋಡಿಗೆ ಹಾಕೊಂಡಿತ್ತೆ. ಎಂಕ್ಲ ಖಾಲಿ ಬಾತಿರ್ತೀನಿ ಮಾತ್ರ ಗೊಬ್ಬುದು ನಾಯಿ. ಎಸ್, ಕರೆಕ್ಟ್ ಕರೆಕ್ಟ್. ಬೊಕ ಎಂಚ ಆವಡ ಅಂಚನೆ ಆವಡತ್ತ ಬೇರೆ. ಅಂದ. ಏನ್ ದಯ ಬನ್ನಿ, ನಿಖಿಲ್ ಕಾಸು ಮಾಡ್ತಾರ ಅಂದೆ. ಮೂರನೇ ಎಂಕ್ಲ ಬಣ್ಣದ ಈ ಕುಂಟು ಮತ್ತ ಪೆತ್ತರಿಂದ ಕುಂಟುದೆಲ್ಲ ಕತ್ತು ಇನ್ನಂತ ಇಸ್ತ್ರಿ ಬೇಡದಾರ ನೆತ್ತ. ಐನು ಪೂರ ಕ್ಲಿಯರ್ ಐಜಿ ಮಾರ. ಸ್ಟುಡಿಯೋ ಹೊಸ ಹೊಸ ಬರೋದು ಪುಣ ನಿಖಿಲ್ ಕಾಲ ಎಂಡ ಒಂದು ಕಾನ್ವರ್ಸೇಷನ್ ಅಂತ ಬೇತೆ ಸುದ್ದಿದಾಯೆ. ಆ ನೆರಚಿ, ಈ ನೆರಚಿ ನೆರಚಿ ಕೇನು ಪ್ರಶ್ನೆ ಏನು? ಹಾ, ನಿಖಿಲ್ ನಿಖಿಲ್ ಕೇಂದ್ರ ಪೋಡಿಗೆ ಮಾರ. ಫೋಟೋ ಕೇನು ಎಂಕ್ಲ ತರ ಪಿಲಿಗಾಟು ಅಂತ ಎಂಕ್ಲ ಎಂಕ್ಲ ನೇರ್ನಾಕ್ಲೆ ಮಾತ್ರ ನೇರ್ಪುಂಡು ಈ ಪೋಟಿ ಚೀಕೇನು. ಸರಿ, ಅತ್ತು ಈ ನಿಖಿಲ್ ನೇರ್ಪಾರ ಅಂದತ್ತು. ಚಿಕ್ ಬಾಕಿ ನತಿ ನೇರ್ಪಾರ ಪೋಡಿ ತೊಂದರೆಜಿ. ಎಂಚಿನ? ಹೌದು. ಸತ್ಯಮೇವ ಜಯತಿ. ಸರಿ. ಸತ್ಯ. ಜಯಂತಿ. ಸತ್ಯಮೇನೆ ಜಯಂತಿ. ಜಯಂತಿ ಏವಣ್ಣಿ. ಇಲ್ಲ, ಗೊತ್ತು ಮಾರ. ಸತ್ಯಮೇವ ಜಯತಿ ಅಂದ್ರೆ ಸತ್ಯವು ಎಪ್ಪಲ ಸಾಧ್ಯ. ಹಾ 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 ಅದು ಬೀಸವನು ಸತ್ಯಮೇವ ಜಯತಿ. ನಮಕ್ ಅರ್ಧ ಗಂಟೆ ಮೂವಿ ಬಿಡು. ಆ ಈರು ಬಣ್ಣವು ಸತ್ತ ಮೇಲೆ ಜಯಂತಿ ನಾನು. ಯಾನು ನಿಖಿಲ್ ಇಂಟರ್ವ್ಯೂ ಕುಲ್ಲದನೆ ಬಾರಿ ಬಂಗೋಡ್ ಕುಲ್ಲ ಫೋನ್. I T ಆನೆ ಜಿ ಎನ್ನ ಬೇತೇನೆ. ಸರಿ. ನಿಖಿಲ್ ಏನಿತ್ತ? ಓಡಿ ಬಾರ್ನ ಜಾಗೃತೆ. ಆಗ್ತದೆ. ಮೆಲ್ಲ ಮನೆ. ಕೇನ ಸ್ಟೈಲ್. ಎಂಕ್ ಮುರಾನಿ ಬೈಪಾಸ್ ಸರ್ಜರಿ ಆತು ನೀನು. ಪುತ್ತೂಡಿ. ಅವು ಮೆಟ್ಟಿ. ಎಸ್. ಚರ್ಮುರಿ, ಚರ್ಮುರಿ.